ಒಂದು ನನ್ನ ಪ್ರಕಾರ ರಾಜ್ಯೋಡೆ ಧರ್ಮ ರಕ್ಷಣೆಗೆ ಬೋಡಾದ ನೆಲವುಸಿನಂಚಿತ್ತಿನ ಸರ್ವಶಕ್ತಿಲೆ ನೆನವರಿಕೆ ಮಲ್ತೊಂದು ನನ್ನ ಪ್ರಕಾರ ಉಲಯದ ಬಾಮುಡು ಅಧಿಕಾರ ಸ್ಥಾನಡೆ ಮೆರವೊಂದು ಬತ್ತನಂಚಿತ್ತಿನ ಶಕ್ತಿಲಿನೇ ದುಂಬುದಿ ಒಂದು ಅಪ್ಪೆ ಚಾಮುಂಡೇಶ್ವರಿನ ಬಲಾಬಲಿಕೆಯನ್ನು ಪತ್ತೊಂದು ಸ್ವಾಮಿ ದೈವರಾಜ ಗುಳಿಗಗೆ ತರತಗ್ಗಾದ ಬೆರಿಬಗ್ಗಾದ ಮಲ್ಪುಂಚಿತ್ತಿನ ಪ್ರಾರ್ಥನೆ ಏನಿ ಕಾಲದ ಮಣ್ಣ ಯಾವ ಕಾಲದ ಸತ್ಯನಾಮನ್ ಪಿನ್ನಡಿ ಬರೆದ ಲೆಕ್ಕಾಚಾರ ಮನುಷ್ಯ ಮಾತ್ರ ಇವರು ಮದಿಪೆರ ಸಾಧ್ಯವಾದ ಪೋಣಂದಲ್ಲ ಯಾವ ರಾಯನ ಕಾಲಗೂ ಘಟ್ಟ ರಾಜ್ಯನು ಬಿಟ್ಟು ತೌಳನಾಡದ ಪುಣ್ಯ ಮನ್ನಗ ಮಾಯ ಬೈದನ ಪಂಪಿನಡಿ ಬಿಟ್ಟದ ವಿಚಾರ ಪಂದ್ರೆಗ ಸಾಧ್ಯ ದಾನೆ ಕೋಡದ ಆತ ದಿನೊಟ್ಟು ನಮ್ಮಿಂಚಿತ್ತಿನ ಶಕ್ತಿಲಗೊಂಜಿ ಗಿಂಡದ ಪೇರು ಸಿರಿಸಿಂಗಾರದ ಸೇವನೆ ಕೊರಡು ಪಂಪಿಂಚಿತ್ತಿನ ನಿರ್ಣಯ ಶೇಖರ್ಷಿಯನ್ನ ಕುಟುಂಬ ಬುಡ್ನಂಚಿತ್ತಿನ ಬೆಚ್ಚಸ್ವಾಸದ ಬಲೆಯಿಂದಾಡಲ್ಲ ಆ ಪ್ರಕಾರಗಳು ಕೋಡದ ಆತ ದಿನೊಟ್ಟು ಉಲಯದ ಬಾಮದ ಅಧಿಕಾರಗಳು ಸಾನುಡು ಬೇರೆ ಒಂದು ಬತ್ತನಂಚಿತ್ತಿನ ಶಕ್ತಿಲಿಗೆ ಗಿಂಡದ ಪೇರು ಸಿರಿಸಿಂಗಾರದ ಸೇವನೆ ಕೊರ್ಪೆ ಪಂಪಿನ ನಿರ್ಣಯ ಜತ್ತಿಪಿದ್ದಣ್ಣಂಚಿತ್ತಿನ ಕಾಲುಡು ಒರುವಾರುಡು ಅಗಲ ಸೇವೆಯನ್ನು ಪುರ್ಲುಡು ಕೈಕೊಂದು ಅಗಲಗತ್ತಿಗಿನ ದೇವರ ಲೆಕ್ಕ ಬತ್ತೆ ದೇವರ ಲೆಕ್ಕ ಅಗಲ ಸೇರೊಂದು ಬತ್ತಿ ಲೆಕ್ಕಾಂಡು ಕಡೆಯತ ಓಟುಡು ಕಡೆಯತ ತುಂಡುಗು ಪುಗೇಲ್ ಕೊಟ್ಟಿನ ಸತ್ಯನಿಕ್ಕು ಕೊರ್ಪಿಂಚಿತ್ತಿನ ಸೇವೆ ಬೋಡಾದು ಚಾಕ್ರದ ಸಂಸಾರ ತಾವುರ್ದು ರಾಜಸ್ಥಾನಗು ಲೆಪ್ಪಾದು ಲಪ್ಪ ಇಂಚಿತ್ತಿನ ಬಡಿಯರಿ ಕೊರ್ಪ ಇಂಚಿತ್ತಿನ ಎಣ್ಣೆ ಬುಲ್ಯ ಸ್ವಾಮಿ ನೀರಿನೇ ಜಲಕಮಲ್ಪಾದ ಮೈಲೆನು ಮಾಪಾದ ಮಡಿನ ಸುತ್ತಾದಿನ ದುಂಬದಿಕ್ಕಡು ಉಂತಾ ಇಂಚಿತ್ತಿನ ವೇಲಾಗಲಿಗೆದ ನಿರ್ಣಯದ ಪಾಲಿ ಕೊರ್ಪ ಇಂಚಿತ್ತಿನ ಸೇವೆಡು ಅನೇಕರಲ್ಲಿ ಹೆಚ್ಚಿ ಕಮ್ಮಿ ಏರ್ಕೇಲ್ ಜಪ್ಪಲ್ಲಿ ತಪ್ಪು ದೋಷ ವಿಷಾಮೃತ ಪಂಪಿ ನಡೆದ ಲೆಕ್ಕಾಚಾರ ಪೆರೆಯು ಈ ಪೊಟ್ಟುಡು ಗ್ರಾಮದೇವರನ್ನ ಪಾದಪತ್ತಲ ಹೆಚ್ಚಿ ಕಮ್ಮಿತ್ತನ್ನ ಸರಿಕೆ ಮಲ್ತೊನ್ನ ತಪ್ಪು ದೋಷ ಎತ್ತನ್ನ ದೂರದೀಪವನ್ನ ವಿಷೆತ್ತನ್ನ ಗರುಡಬಾಯಿಗೆ ಪಾಡ್ಲ ಕಾಲು ವಿಂಕಲ ಹಿರಿಯ ಬಾರಿ ಕರ್ತವ್ಯಗೊಂಜಿ ಎದೆ ಪೊಟ್ಟದು ಭಾಷೆಯನ್ನು ಕೊಡ್ತಾ ಓ ಕಾಲುಗು ಪತ್ತಪ್ಪೆ ಜೋಕುನಿಗಲು ದತ್ತ ಬಲ ತೊಡಂತೊಂದು ರಡ್ಡುಗೈನ ಜೋಡಣೆ ಮತ್ತು ಸ್ವಾಮಿ ಪಂಪಿನಡೆ ಮುಟ್ಟ ಭಯಭಕ್ತಿಯಿಂದ ಇದೆ ಪುಂಚದ ಮಣ್ಣೆಡೆ ಕಲ್ಲೆಪ್ಪುವರ ಆ ಕಾಲುಗು ಪುಂಚನು ಬುಡ್ಪೆ ಜಿಡನರಪ್ಪುವೆ ರಾಜ್ಯದ ಕಲಕ್ಕೆ ಮರಿತರು ಕೊಡು ಪರತ್ತೊಂದು ಬರ್ಪೆ ಪಂಪಿಂಚಿತ್ತ ನಿರ್ಣಯ ಈ ಪುರ್ತದ ಗ್ರಾಮ ದೇವರನ್ನ ಪಾದನು ಬತ್ತಲ ಸೀಮೆ ದೇವರನ್ನ ಬಲಾಬಲಿಕೆಯನ್ನು ಬತ್ತೊನ್ನ ನಿನ್ನ ಮೂಲ ಸ್ಥಾನದ ರಾಪುನು ಬತ್ತಲ ಆಕಾಶ ಬುಡ್ಲ ಭೂಮಂಡಲುಡಾಲ ಭೂಮಂಡಲ ಬುಡ್ಲ ನಿನ್ನ ಬಡಲಿಡಾಲ ನಿನ್ನ ಬಡಲೆ ಬುಡ್ಲ ಒಂದು ವೇ ಶುಭ ಮುಹೂರ್ತ ಶುಭ ವೇಳ ಆಗಲಿಗೆ ಎಂದು ಪಂಪಾದ ಉಂತಾ ಇಂಚಿತ್ತಿನ ಎಂಕ್ಲಂಚಿತ್ತಿ ಅಪ್ಪೆ ಪೆದ್ದಿ ಮಾನವ ಮಿತ್ತ ಪದಿಪೂ